ಕಂದರೆ ఏరియా వ్యావర్సులు కెరియర్ పొలంనే మర కట్టిరా అంత మరి బలిపుడు పోయి दादो आओ पटाकी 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 मुल वाला बुती कोर्प जेरी दे गोल दिक्की पटाकी ओल लेकिन मारे ಅವಳು ಮುರ್ಗೇಸನ ಇಲ್ಲ ರೆ ಪೋಯ್ ಆಯ ಕೋರಿ ನಾಲಾಯನಿ ಇತಿ ತುಮಾಲ ಇತ್ತು ये तोटेदा ಈಗ ತೋಟೆ ಬಿಡ್ತೀನಿಯಾ ಅವ್ವೇ ಬಾರಿ ಸೌಂಡಿಯಾ ಓ ಗೋಪಾಲಣ್ಣ వాళ్ళు బెంద్రుడు పుగే బరిందుండియే ಆ ಜನ ಪಟಾಕಿ ಬಂದು ತೋಟೆ ತೆಗಿದೀನಿಯಾ ಆ ಪೇಟ್ ಕಮ್ಮಿ ಮೀಯೊಂದುಂಡು ಬಲೆ పోయి ಸೈತು ನಮ್ಮರ ಚಡ್ಡಿ ಒಂದು ಜಡ್ಡೆ ಬರ್ದಿರ್ ಮಾರೆ ಅವು ಕರಿಂಚಿದಿಂಡಿಯಾ ಬಲ పోయి ಆ ಜನ ಚಡ್ಡಿ ಒಂಜಿ ಬಾರ್ದು ತುಯ್ಯನಿ ಇಜ್ಜಿ ನಾನು ಏರ್ತಿದ್ದೀನಿ ಮರ ಕಟ್ಟದಿದ್ಯಾ ಧರ್ಮದ ಪಟಕೆಂಡಲ ಸೌಂಡ್ ಒಂಜಿ ಬಾರ ಸೋಕಿತ್ತು